ಸರಿಕುಲ್ಲು ಸರಿಕುಲ್ಲು ಇಜ್ಜನ ಎದುರು ತೋಚ್ಪಾವೆ ಎಂಚ ಕುಲ್ದಿನಿ. ಹಾಯ್, ಹಲೋ, ನಮಸ್ತೆ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ತದಂತನೆ ಕಾಲ್ ಕಮ್ಮಿ ಆಜಿ ಅನ ಐನು ಗಂಟೆ ನಿನ್ನಿನತ ಕಾಲ್ ಕಮ್ಮಿ ಆಜನ್ ಗಂಟೆ. ಸೊ ಯಾನ್ ಮೀದು ಫ್ರೆಶ್ ಅಪ್ ಕುಲ್ದೆ ಪಂಡಂಡ ತರಕ್ಕೆ ಎಣ್ಣೆ ಪಾಡಿ ಅಂಚದ ಯಾನ್ ರಪ್ಪ ಮೀನಿ. ಬೊಕ್ಕ ಒಂದು ದಾದ ಪಂಡ ಇತ್ತೆಂಗ್ಲು ಆಜ್ ಆಜಾರಿಕ್ ರತ್ನಾಕನಿಲ್ಲಡೆ ಪೋಪಿನ ಟೈಮು. ಪಂಡ ಬಯ್ಯ ಬಯ್ಯಗ ಎಂಕ್ಲೆಗ್ ಮುಲ್ಪ ಉರು ಆಪುಂಡತೆ. ಪಂಡ ಅಲ್ಪರ್ದು ಉರು ಇಜ್ಜಿ, ನಮ್ಮ ಬಾಡಿಗೆ ಇಲ್ಲದ ಏರ್ಲೆ ಇಜ್ಜಿ ಅಣ್ಣ ತೆಂಕುಲೈತೆ. ಇತ್ತೆ ಆಂಡಲ ಎಂಕ್ ಆತ್ ಉರು ಆಪುಜಿ. ಎದುರು ರತ್ನಕುಲ್ಲೇರು ಬೊಕ್ಕ ಸತೀಶಣ್ಣನ ವೈಫು ಬೊಕ್ಕ ಅರ್ನ ಮೆಗ್ಯನ ವೈಫ್ ಪೂರ ಬರ್ಪೇರು. ಸೊ ಆಜರೆ ಆನಗ ಮಾತೆಲ್ಲ ಒಟ್ಟಿಗೆ ಸೇರುವ, ಅಂಚಾದ್ ಉರು ಆಪುಜಿ ಮುಲ್ಪ. ಸೊ ಆಜರಿಕ್ ನಮ್ಮ ಪೋಪಿನ ಟೈಮು. ಇತ್ತೆ ಆತನ ಕಾಲ್ ಕಮ್ಮಿ ಆಜಿ. ಗಹನ್ ಬರೆಯೊಂದುಲ್ಲೆ ಹೋಮ್ವರ್ಕ್. ಹೋಮ್ವರ್ಕ್ ಬರೆಯೊಂದುಲ್ಲೆ. ಯಾನ್ ಸತ್ಯ ಪನೊಡಂಡ ಇತ್ತೆ ನಮ್ಮ ಸ್ಲ್ಯಾಪ್ ಇಲ್ಲು ಕಟ್ಟದ, ಯಾನ್ ಸ್ಲ್ಯಾಪುದ ಮಿತ್ತುಣತೆ ಇಲ್ಲಕ್ಕೆಲ್ಲ ಆಯ್ನೇರ್ದಿಂಚ ಪೋತಿನಿ ಇಜ್ಜಿ. ದಾದ ಉಂಡ ಹಿಟ್ಟೆ ಮಿತ್ತು ಏನಲ್ಲ ನರಕ ಆತುಂಡ, ನೀರು ಉಂತುದುಂಡ ತೂತಿನೇ ಇಜ್ಜಿ. ಇತ್ತೆ ನೀರುಂತಂದು ಮೂಜಿ ದಿನ ಬೊಲಿಕ್ಕಿರು ನುಂಗುದು ಪೋವು ನೀರು ಉಂತುದುಂಡಲ. ಆಂಡಲ ಮಿತ್ತು ಪೋತಿನೇ ಇಜ್ಜಿ. ಸೊ ಇತ್ತೆ ಪೋಡು ಬೇನೊಂಜಿ ಬರೆದಾಡನ್ ಕಾಪುನಿ ಯಾನ್ ಸ್ಲ್ಯಾಪ್ ಪೋಯಿ ಪಂದ್. ಆಂಡ ಇಂಗ್ಲೀಷ್ ಬರೆಯನ. ಅಂಚ ಸೊ ಪೋಯಿ ಮೀದು ಪೂರ ಕುಲ್ದೀನಿ. ಹಾಂ, ಕಜಿಪಿಂಜ ಗೊತ್ತುಂಡು ಎಂಕ್ಲೆಗಿನಿ. ಯಾನ್ ಇನಿ ಬಟಾಟೆ ಎಲ್ಲ ತಿತ್ತಿಲ್ಲ ಕಜಿಪು ಮಲ್ತೆ. ಮಧ್ಯಾಹ್ನನೇ ಆತುಂಡು ಕಜಿಪು. ದಾಯೆ ಪಂಡ ಬಯ್ಯಗ್ ಮೇಗ್ ಬಂಗ ಆಪುಂಡು ಓದ್ಪೆರೆ ಪೂರ. ಬೊಕ ಬಯ್ಯಗನಗ ಬಂಗ ಒರೊರ ಇತ್ತುಂಡ ಯಾನ್ ಬಯ್ಯಗೆ ಮಲ್ಪುನು, ಇಜ್ಜಿಂಡ ಮಾತ್ರ ಯಾನ್ ಮಧ್ಯಾಹ್ನ ಮಲ್ಪೆ. ಸೊ ಇನಿ ಕಜಿಪು ಇಜ್ಜಾಂಡ ಅಂಚ ಮಧ್ಯಾಹ್ನ ಮಲ್ತೆ. ಬಟಾಟೆ ಎಲ್ಲ ತಿತ್ತಿಲ್ಲ ಕಜಿಪು ಸಿ. ವೈಟ್ ಉಲ್ಲಾರು ಗೊತ್ತುಜ್ಜಿ. ಬಟಾಟೆ ತಿತ್ತಿ ಕಾಂಡ ಯಾನ್ ಪಲಾವ್ ಮಲ್ತಿತ್ತೆ. ಖಾಲಿ ಗಹನೆ ಖಾಲಿ ಮಲ್ತೀನಿ. ಓ ಗೊತ್ತುಜ್ಜಿ, ವೈಟ್ ಉಲ್ಲ. ಯಾನ್ ಎಂಚ ಪನ್ಪುನು ನಿನ್ನ? ಹೆಂಗ್ ಗೊತ್ತುಜ್ಜಿ, ನನಗೆ ಗೊತ್ತಿಲ್ಲ. ಹಾಳಾಯಿತು. ಲೈಟ್ ಆಫ್ ಮಲ್ತಿಲ್ಲ ಪ್ಲೀಸ್. ಪುಸ್ತಕ ಬ್ರಾಂಚ ಮಲ್ಪರೆ ಬಲ್ಲಿ, ಲೈಟ್ ಆಫ್ ಮಲ್ಪಲ್ಲ ಪೋ. ಓಕೆ, ಸೊ ಸ್ಲ್ಯಾಪ್ ದ ಮಿತ್ತು ಪೋಯಿ ಬೊಕ್ಕ ತೋಜಾವೆ. ಓಕೆ, ಆ ಓಯ್ ಸ್ಲ್ಯಾಪ್ ದ ಮಿತ್ತು ಬರ್ಕ. ಹಾಂ they ಬೆಚ್ಚೆಜ್ಜಿ ಗಾಳಿ ಆತ. ಚಪ್ಪಲ್ ಬೇಡ, ಚಪ್ಪಲ್. ಹ್ಞೂ ಹ್ಞೂ ಹ್ಞೂ. ಸುಮ್ ಸುಮ್ಮನೆ ನಗ್ತಾಳೆ ಏ ಏ ಸುಮ್ ಸುಮ್ಮನೆ. ಒಂದೊಂಜಿ ಎಕ್ಸ್ಟ್ರಾ ಅಂಕ್ಲು ಪೂತದೆ ಕನದ ನೆಲ್ಲ ಗುಲಾಬಿದ. ಒಂದು 10 ಗಂಟೆನ ಗರಲುಂಡು. ಓ ಶೋಕುಂಡು. ಯಾನೆಲ್ಲ ಪೂ ಅರೆಲ್ನಾಗ ತೋಜಾವೆ ನಿಕ್ಲೆಗ್. ಓ ನೀರು ಹಾಂ ಗುಂಡಿದ ತುಲೆ ಪಜೀರ್ ಪೂರ ಕಟ್ಟಿಂಗ್ ಮಲ್ಪೆರೆ ಉಂಡು. ಮಸ್ತ್ ಬೈದನ್. ಓ ಗುಂಡಿದ. ಹಾಂ ತುಲೆಂದು ಗುಂಡಿ ಮಲ್ತಿತ್ತೆ ಎಂಗುಲು ತಾರದ ಆಯ್ತಾ. ಸೊ ಅವೇನು ಮುಚ್ಚದ್ ಪಾಡಿಯ. ದಾಯೆ ಪಂಡಂಡ ಅವು ಉಮಿಲ್ ಬರ್ಪಿನ ಮಾರೆ ಕಂಡಿಗೆ. ಎಂಗುಲು ಕಂಡಿದ ಬಾಕಿಲು ಓಪನ್ ದಂಡ ಉಮಿಲಿ ಈ ಪೂರ್ಚಂಚಿ. ಐಕೋಸ್ಕರ ನೇನು ನೆತ್ತ ನೀರು ಪೂರ ಇಜ್ಜಿನ ವಾಷಿಂಗ್ ಮಿಷಿನ್ ಮಿಷಿನ್ ವಾಷಿಂಗ್ ಮಿಷಿನ್ದ ನೀರು ಉಂಡತ್ತೆ ನೆಕ್ ಬೂರೊಂದು ಇತ್ತನು. ಇತ್ತೆ ಅವೇನು ಹೆಂಗೆ ತಿರ್ತು ತೋಡು ಕೊರಿ ಅಂಚಿಗ್. ಇತ್ತೆ ಎಂಕುಲು ನೆತ್ತ ನೀರು ಪೂರ ಬಚ್ಚಾಯ. Let's go. ಹ್ಞೂ they ಹ್ಞೂ ಹ್ಞೂ. ಯೋ ಒಂದೊಂಜಿ ಕಿ ಏನನಾಗ ನೇನು ತೂನಾಗ ಅಪಗ ಯಾನ್ಲ ಅತ್ತಿಗೆಲ್ಲ ಅರ್ಥ ದಿನ ಎನ್ನು ನಿಂಗೆ ಏತ್ ಬಂಗ ಬೈದ ಒಂಜಿ ನೆಕ್ಕು ಯಾನ್ ಇಲ್ಲ. ಅವ್ರು ದುಂಬು ಸುಮಾರು ಯೋಚನೆ ಇತ್ತು ನಿಂಗೆ. ದಾದ ಗೊತ್ತುಂಡೆ, ಒಂಜೊಂಜಿ ರೀಲ್ಸ್ ಮಲ್ಪೊಡು, ಸ್ಲ್ಯಾಪ್ಡ್ ಒಂಜಿ ದಿನೋಲ ಕಾಂಡೆ ಅಪ್ಲೋಡ್ ಮಲ್ಪೊಡು, ನೇನು ಪೂರ ಕ್ಲೀನ್ ಮಲ್ಪೊಡು, ಪೂರ ಸುಮಾರು ಯೋಚನೆ ಮಲ್ತಿತ್ತ. ಇಕ್ಕೆ ಇತ್ತೆ ಕೊಂಜಿನ ಇಂಟ್ರೆಸ್ಟ್ ಇಜ್ಜಿ. ದಾದಂದು ಗೊತ್ತುಜ್ಜಿ, ಇಂಟ್ರೆಸ್ಟ್ ಇಜ್ಜಿ. ಸೊ ತುಲೆ ಏ ಬುಡು ಬೇ ಕೇಬಲ್ ತಂಬೆ. ಯಾನ್ ತೋಜವೆ ತುಲೆ ಎಂಚ ತೋಜುನ್ ಪಂದ್. ನಮ್ಮ ಮನೆಯ ಸುತ್ತ ಹೀಗೆ ಕಾಣ್ತದೆ ನೋಡಿ. ನಮ್ಮ ಸೂರ್ಯದೇವರು. ಹಿಂಗೆ ಕಾಣ್ತಾ ಇದ್ದಾನೆ. ಒಡ್ಚಮ್ಮ ಹೈಟು ಗುಲ್ಲೋ ನಂಬರ ಉಡುಂಬೆ ನಿಕ್ ಚಾರ್ಬಿಂಬೆ ಊರೇನು ಓಲಿಪ್ಪ ಗಾಳಿ ಭಾರಿ ಶೋಕ್ ಮಾರ ಭಾರಿ ಶೋಕ್ದ ಗಾಡಿ. ಬರ ನನ್ನ ಕೂಲರ್ಸ್ ಮಿತ್ತು ದಾಲೇಜಿ ತುಲಿಂಗ್ಲ ತುಳಸಿದೈ ತೀರವಲ್ಲಮ್ಮ ಪೊಯ್ ತೀರ್ ಪೊಯ್ ಬಲ ಪಯಾ. ನೆತ್ತನೆ ಮಿತ್ತು ಸೀಟ್ ಪೂರ ಪಾಂಡ ನಮಕ್ ಸ್ಲ್ಯಾಪ್ ಪೂರ ಲಾಯ್ಕ್ ಬೊಕ ಮುಲ್ಪ ದೈನಾಡುಡು ಭಾರಿ ಆಸೆ ತೂಕ ದೈ ಓಲ ತಿಕ್ಕುಜವೆ ಸ್ಲ್ಯಾಪ್ದ ಮಿತ್ತು ಮಸ್ತ್ ಪೊರ್ಲು ಮಲ್ತ್ ದೈನಾಡೋಡು ಪಂದ್ ತೂಕ ಏನು ಆಪುಂಡು ಪಂದ್ ಇತ್ತತ್ತು ಒನ್ ಟೈಮ್ ಪೋಡು ಎಂಕ್ ಕೆಲವು ಇಂಟ್ರೆಸ್ಟ್ ಬರೋಡು ಎಂಕ್ ಇಂಟ್ರೆಸ್ಟ್ ಬತ್ತನ ಮಾತ್ರ ಊರಲ್ಲ ದೈಕಂತೀತಿನ ಅವ್ಲೇಂಡು ಯಾನ್ ನಂಡವು ಅವೇನು ಅನಿಸಿಕೆ ಎಂಜನ ಗೊತ್ತುಜ್ಜಿ ಎಂಕ್ ಜೂವ ಪತ್ತುನು ಇಜ್ಜಿ ಯಾನ್ ನಂಡ ಐಕೋಸ್ಕರ ಮುಟ್ಟುನು ಇಜ್ಜಿ ಮೇರು ನಂಡೊಂಡತೆ ಮಸ್ತ್ ಜೂವ ಪುಂಡವು ಐಕ್ ಅರೆಗೆ ದೀತೆ ಪೂರ ನಡಿಯರೆ ಬೊಕ ಸ್ಲ್ಯಾಪ್ದ ಮಿತ್ತದ ಬೊಕ್ಕದ ವಿಷಯ ಬೊಕ್ಕ ತೂಕ ಪೊಯ್ ನಮ್ಮ ಇತ್ತೆ ಎಂಕ್ ಅರ್ಕಂಜಿ ಕೊರ್ರೆಂಡು ರತ್ನಕ್ಕ ನಡೆ ಅಬ್ಬಾ ಬಲ್ಮೆ ರತ್ನಕ್ಕ ನಡೆ ಅರ್ಕಂಜಿ ಕೊರ್ರೆಂಡು ಕೊರ್ದು ಚೂರು ಪೊರ್ತು ಪಾತೆರ್ದು ಬೊಕ್ಕ ಬಕ್ಕ. ಮಲ್ಲಮ್ಮೆ ಮೂಕೊಚ್ಚಿಮೆ ಹ್ಞೂ. हम्म क्या हो पेड़े सादरो ಹಾಗ ಹಾಂ ಅದರಲ್ಲಿ ಎಂಥದ್ದು ಅಂದೇನಿ ಹೂ ಜ್ಯೂಸು ಉಷ್ಣ ಆತನೇ ರೀ ಉಷ್ಣ ಆತನೇ ರೀ ಹ್ಞೂ ಅವು ಯೂಟ್ಯೂಬ್ ಎಂತ ಏನ ನಾ ಮಲ್ಪನ ತಾಗದಿನಿ ಕೋಡೆ ಹಾರ್ನ್ ತಿಕ್ಕನಾಗ ತಾಗದನ್ ಬಾಲೆ. What is those noodles? ಏ thank you. ಎನ್ನ ಮನಸ್ಸಿನ ಅರ್ಥ ಮಲ್ತಕ್ಕೆ ಅಂತಾರತ್ತಾ ಬಡಪುಣ. ಯಾ thank you ರೇ. ಅವು ದಾಲ್ ಆಪುಜಿ ಸೆಕೆತ್ತ ಐಕೇನು ಓಪನ್ ಮಲ್ದೀನಿ. ಏತ್ ಕಂದ ರೆಡ್ ಕಂದ ರಂಜ ಮೂಜಾ ಮೂಜಿ. ಓಕೆ ನನ್ನ ಹಸ್ಬೆಂಡ್ ನೂಡಲ್ಸ್ ಕಂದೇರು ಸೊ ನಮ್ಮ ತಿನ್ಕ ರಡ್ಡು ಕಂದೋಲಿ ಮೂಜಿ ಪೊಡ್ಚಿತ್ತನು ಅಂತಿಮ ಕತ್ತು ಒಣಸುಂದತ್ತ ರೈಸ್ ಏಪಲ ಒರಿಯೂನೆ ಚುಚೂರು ತಿಂದು ಬೊಕ್ಕ ಒಣಸು ಮಾಡ್ದೋಲಿ. ಓಕೆ ಒಲ್ತುರ್ದಿಯ ದುರ್ಗಡ್ದ ದುರ್ಗಡ್ ಮಲ್ಪೇರೈತೆ ಹಾಂ ಇತ್ತೆ ಕ್ವಾಂಟಿಟಿ ಕಮ್ಮಿ ಆತನ ಅಂದದ ಹಾಂ ಏತಾತಂಡು ಕ್ವಾಂಟಿಟಿ ಕಮ್ಮಿ ಆತನ ಈತಿ ಕಮ್ ಹೇ ಮೇಲೆಲ್ಲ ಈಚು ಚೂರು ಮಾಡ ಏತ ಅಜುಬ ಬೇಡನ ಐವನ ಐವತ್ತನ ಅಜುಬಾತನ ಅಜುಬಾತನ. ಎಣ್ಣೆಗೆ ಪೋಚಿ ನೀರು ನೀರು. ಸಾಸ್ ಬೋಡ ನಿಕ್ ಇವಾಗ ತೂಲಾಗೆ. ಪೂರ ತಿಂಡ ತಿಂಡ. ಸಾಸ್ ಬೋಡ ನಿಕ್ ಹೆಂಗೆ ಡ್ರೈ ಇಷ್ಟ ಆಯ್ತು. ಡ್ಯಾಡಿ ಸೊ ಟೇಸ್ಟ್ ಮಂತ್ ಬಂತ. ಹಾ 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 ಹಾ, ಬೆಚ್ಚ ಬೆಚ್ಚ ನೂಡಲ್ಸ್. ನಮೇ ಚಮಚ ಕುಚ್ಚಮೆ ಚಮಚ. ಕುರಿ ಒಂದು. ಎಲ್ಲ. ನೂಡಲ್ಸ್ ಕಾಪೇರ ಮಾರೆ ದಾದನ ನೂಡಲ್ಸ್ ಬರ್ತನ. ಸಾಸ್ ಬಾರ ಹುಳಿ ಹಾಕೋಣ. ನಿಕ್ಕಿತ ಚಿಕನ್ ಪೀಸ್ ಮಾಡ್ತಿದ್ದೀರಾ ಉಂಟ ನಾನು ಅಲ್ಲ? ಯಾವುದು? ಓಕೆ, ಮಕ್ಕಳಿಗೆ ಪೂರ ಖಾಲಿ ಮಾಡ್ತಾರೆ ಪ್ರತಿಂದಾಂಡ. ಏನನ್ನು ಗುರ್ತು ರಜ್ಜಲ್ಲ ಒಣಸ್ ಬಂತೀವಿ. ಏನನ್ನು ಬಿಡ್ದು ನೂಡಲ್ಸ್ ತಿಂತಾರೆ. ಅವು ಏನಕ್ಕ ಬನ್ನಿ. ಅಂದ. ಹಾಂ, ಅಂಚ ಒಣಸ್ ಮಾಡ್ಬೋದ ಹೊಟ್ಟೆಗೆ ಎಂದು ಕಲಿಕೆ. ಸುಮಾರು ಜನ ಕಮೆಂಟ್ ಮಾಡ್ತಾರೆ ಪುರಾನಿ ಅಂತೆ ಹೋಗುತ್ತದೆ. ಯಾನ್ ಅವೇ ಗಹನ ಸ್ಕೂಲಿಗೂ ದಾಯ ಪಾಡ್ನಿ ಆ ವಿಷಯ ಅಡಿ ಯಾನ್ ಬಂದಿತ್ತೆ ಕನ್ಸೀವ್ ಅಂಡ ಬಂದು ಹಾಕೊಂಡು ಬಂದು. ಸೊ ಸುಮಾರು ಜನದ ಕಮೆಂಟ್, ಇರ್ ಪ್ರೆಗ್ನೆಂಟ್ ಅದಾನೆ, ಇರ್ ಪ್ರೆಗ್ನೆಂಟ್ ಅದಾನೆ ಎನ್ನ ಬಂಜಿ ಮಲ್ಲಾತನೆ ಎಂಕ್ಲವ್ರ ಅನಿಸುಡು. ಗುಡ್ ನ್ಯೂಸ್ ನೆಟ್ಟೆತ್ತದು ಬಂದು. ಓಕೆ, ಎಂಕ್ಲ ಆಸೆ ಗುಡ್ ನ್ಯೂಸ್ ಆವಡು ಬಂದು ಇಚ್ಚಾರೆ. ಗುಡ್ ನ್ಯೂಸ್ ಆಡ್ ಫಸ್ಟ್ ನೆಕ್ಲೇಗೆ ಬಂತೀನಿ ದಯಮಾಡಿನ ಹೋಗ್ಲಿ. ಆಮೇಲೆ ಮುಂಚೆ ದೇವರೇ ಹಾಕುಚಿ ಹೋಗ್ಲ. ಸೊ ಅಂಚಾದ್ ಗಮ್ಮತ್ತು ಬರೋದು ಆಲೇಚಿ ಗಮ್ಮತ್ತು ಇತ್ತದೆ ನಾನು ಪನ್ಪೆ. ಎಂಕಲ ಪನ್ನೊಂದು ಆಸೆ ಗಮ್ಮತ್ತು ಬಂದು. No use. Okay, ರಡ್ಡು ಮನಸ್ಸಂಬುದ ರಡ್ಡು ಚೂರಿ ಇಲ್ಲಿ ಚೂರಿ ಅವು ಏಪಲ ಈತ ನಾವು ನುಪ್ಪುಡತ ಬೆತ್ತಾಗಿ ಬೇಜಾರಾಗುದು ಈಗ. ಹೇಗ ಸರಿ ಪಾಡು. ಏ, ಪ್ಲೇಟ್ ಉಂಟು ನಡ್ದಿಯಲ್ಲ. ಆ ಸರಿ ಪಾಡ್ದಿಜ್ಜಿ ಅರಿ ಪಾಡ್ದಿನ ಚೂರು. ಬೊಕೆ ಜನುಪುರಿ. ನೋಡ ಸಂಜೆ ಮುಪ್ಪೂರಂತೆ ఒక ತಿಂದ್ರೆ ಅಪ್ಪ. ನನ್ನ ಕನಪು ಅಂಚ. ನಮ್ಮೇತುಲ ಇಂಕೊಂದು ಸತ್ಯ ಏತು ಬಂಗ ಬಂಡ ಒಂದು ಏನು ಗೊತ್ತುಂಡ ಈ ಒಂಜಿ ಈ ಒಂದು ಮಲ್ಲಾದ ಉಂಟ ಬಾರಿ ಬಂಗಾಂಡಿ ಬಟ್ಟಲ್ ದೇಕೆರೆ ಏನು ಜಿ. ತುಳಿ. ಪಿದಾಯ ಕಡಪಡು ಜಕ್ಕರೆ. ಈ ರಾತ್ರಿ. ಲೋಕ. ರಾತ್ರಿ ಪಗೆಲ್ಲ ಪೋಪುಜಿ. ಪಗೆಂಡ್ ಬೋಡು ಬೊಕೆಂಚ. ಪಗೆಲ್ಲ ಇಂಕೆ ದೀಪಿನ ದೆಕ್ಕೆರೆ ಅವಳು. ಪಗಲು ಕೊಡು ಕೊಡು. ಪಗೆಂಡ್ ದಾರಿ. ಜಾಲು ಕೊಡ್ಗೆ ಅಪ್ಪು. ಆ ಸೈಕಲ್ ಮಾತು ದಾಡಿ ಗುಡ್ಡೆ ಗುಡ್ಡೆ ಹೋಗು ಮಾರೆ. ಅಂತ ಸರಿ ಮಾಡ್ತಾರೆ ಆಯ್ತು. ಏ ಸರಿ. ಯಾರು ಪಾಪ ಸೈಕಲ್ ಸರಿ ಮಾಡ್ತೀವಿ ಇರು ಒಂಜಿ ಸೈಕಲ್ ಸರಿ ಮಾಡ್ತಾರೆ ಅಬ್ಸತ. ಏನು ಏನು? ಗಣೇಶನೇ ಸೈಕಲ್ ಸರಿ ಮಾಡ್ತೀವಿ ಪಾಪ ಸರಿ ಮಲಗಿಸಿರ ಚೈನ್ ಗಡಿಗೆ ತಪ್ಪು. ಓಕೆ, ಮನಸ್ಸು ಮಾಡ್ಬೋದಾ? ನಾನು ತಪ್ಪುನಕ್ಕೆ ಬಿಡ್ತೀನಿ. ಹಾ. ಚೈನ್ ತಪ್ಪುನಕ್ಕೆ ಬಿಡ್ತೀನಿ ನಾವು ಆಪು ಸರಿ. ಎಗ್ ಎಗ್ ಎಗ್ಗುದಿಲ್ಲ. ಅಂಗಡಿ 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 ಕೊಂಡು. ఇక్కడ ರತ್ನ ಕಡ ಪಾಪ ಎಗ್ ಕನ್ಪಾಯಿ ಮೇರ್ನ ಭಯಬಿಟ್ಟು ಸುದ್ದಿಜ್ಜಿ ಕಜಿಪುದ ದಾಲ ಐಕ್ ನಾನು ಆರು ಬೀಡಿ ಪೋಯಿರತ್ತ ಐಕ್ಯೋಸ್ಕರ ಆಡ ತೆತ್ತಿ ಕನ್ಪಾಯ ಬೊಕ್ಕ ಬಟಾಟೆ ರಡ್ಡು ಪಾಪ ಆರೆ ಕುರಿಯೆ ಇಂಚದ ರಡ್ಡು ತೆತ್ತಿಲ ಬಟಾಟೆಲ್ಲ ಕಜಿಪು ಅಂತ ಇಜ್ಜಿನ ಕಜಿಪು ಹೆಜ್ಜೆ ಇಂಕ್ಲೇನಿ ನೂಡಲ್ಸ್ ರೇ ಬಂಜಿ ನಿಂಜಾಲು. ಗಂಜಿ ತಿಂದ್ರೆ ಆಪು ಕೊಜಪು. Okay, bye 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 bye. Simple the vlog ಇಂಚೆನೆ ದಾಲ ಇಜ್ಜಿ ವ್ಲಾಗ್ ಮಲ್ಪರೆ ಬಂದು ಸಿಂಪಲ್ the vlog ಮಾಡ್ತೀನಿ. ಸೊ ಈ ವ್ಲಾಗ್ ಇಲ್ಲಿ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರಲಿ, ಶೇರ್ ಕೊಡ್ಲಿ, ಸಬ್ಸ್ಕ್ರೈಬ್ ಅಂತೆ. Bye bye.